ನಮಸ್ಕಾರ ಮಾತೆರೆಗ್ಲ ಬೆರ್ಮೆರೆ ಸೃಷ್ಟಿ ಯೂಟ್ಯೂಬ್ ಚಾನಲ್ ನಿಕಲೆ ಮಾತೆರೆನ್ ಮೂಕೆಡಿ ಎತ್ಕೊನೊಂದುಲ್ಲೆ ಇನಿ ಎಂಕಲ್ನ ಊರ್ದಲ್ಪನೆ ಒಂಜಿ ಇನ್ಸ್ಕ್ರಿಪ್ಷನ್ ಪಂಡ ಕಲ್ಬರ ಉಂಡು ಪನ್ಪಿನ ಒಂಜಿ ಸುದ್ದಿ ಉಂಡು ಅವು ಎಂಚಿನ ಓಲುಂಡು ಅವು ಮಣ್ಣದ ಅಡಿಟುಂಡು ಪಂದ್ ತೆರೆದು ಬೈತಡ್ ಬಲೆ ಅವೆನ್ ತೂಕ ಅವು ಒಂಜಿ ವೇಳೆ ತುಳುತನ ಕನ್ನಡದನ ಐಟ್ ಎಂಚಿನ ಬರೆತೆರಂದು ಪಂಡಲ ನಮಕ್ ದಾದಂಡಲ ತೂವರ ಆಪುನ ಪಂದ್ ಒಂಜಿ ಇಂಚಿನ ಟ್ರೈ ಮಲ್ತ್ ತೂಕ ಬಲೆ ಪೋಯ್ ಅಲ್ಲೇ ಮೂಲುಂಡು ಇನ್ಸ್ಕ್ರಿಪ್ಷನ್ ಕಲ್ಲು ನಮ್ಮ ವೈಟ್ ಎಂಚಿನ ಉಂಡು ಫುಲ್ಲು ಅಡೆಂಟುಂಡ ಸತ್ತ ಮಲ್ಪು ತೋಜುಂಡತ ಮಸ್ತ್ ಇತ್ತಂಡು ಅಂಡ ದಾಲ ತೋಜಿ ಅಕ್ಷರ ಉಂಟುಯಾ ಕನ್ನಡ ಮೂಡಲು ಒಂದು ತೋಜುನ ಎಂಕ ತೂಕ ನೀರ್ ಪಾಡ್ದು ತೂಕ ಅವರ ಬುಡ್ ಒಂದು ಅಂಚಿಲ ಇಂದಕ್ಕೆ ಇಡೀ ಹಿಸ್ಟ್ರಿ ನೆಟದ ಬಲ್ಲು ಪಾಡ್ದು ವೈಪ್ನ ಕೊಂಚ ಕೊಡ್ಪನ ನೀರ್ಲ ಕನ್ನ ನೀರ್ ನೆಟ್ಟೆ ಕೈ ತಳ್ಳಿ ಒಲ್ಲ ಉಂಡ ಕ್ಲೀನ್ ತೋಜುಂಡು ಕೆಲವು ಅಕ್ಷರಗಳು ಕೊಲ್ಪೆಂಡು
ಮಿತ್ತೆ ಬೈದಿನಿ ಒಂದು ದಲ ಬೂರ್ದುದಲ ಒಂಜಿ 100 ವರ್ಷ ನಾನು ಆತೆ ತಿರ್ತುಲ ಉಂಡಾತ ಅವು ತಿರ್ತುಡು ಮಸ್ತ್ ಅಗೆಲ್ಲ ಉಂಟು ಆ ಕಲ್ಲು ಮಿತ್ತುಡು ಮಾತ್ರ ಸಪುರಪ್ಪು ಬೇಲದ ಕಲೆ ಬತ್ತೋಡಾನು बना रोजु नेंक नटे बना बना बरेती ना बनाना बना बना वना तो जन तो समावर दूर पड़े ಮೂಡಲು ಬನ ಅಂದುಂಡಿ ಎಂಚಿನ ಓಲುಂಡು ಮುಡಾಯಿ ಬನ ಒಂದು ಪಾಟು ಚುಂತು ದಾಲ ತೋರ್ಚಿ ಮುಂಗೋಡ ನಾನೊಂದು ನುಂಗೋಡು ಫ್ಲಾಶ್ ಇಡ್ತು ತೂಕ ನಮ್ಮ ನಾನು ನುಂಗಿ ಬೊಕ್ಕ నేను ಸರ್ತ ಮಲ್ತುವರ ನುಂಗಾಗ ಬೊಕ್ಕ ಈಕ ಸುಣ್ಣ ಬಾಡ್ದು ಗೆಪ್ಪರೆ ಅಪ್ಪ ಹಚ್ಚಿ ಇಂಕುಲ ಗೆಪ್ಪರೆ ಟ್ರೈ ಮಲ್ತ ಅಂಡ್ ತೋಜುಂಡು ಐಟ್ ಅಕ್ಷರಗಳು ಸಮ ತೋಜೊಂದುಂಡು ಕನ್ನಡಡುಂಡು ತೂನಗ ಒಂಜಿ ವಿಜಯನಗರ ಕಾಲದ ಕನ್ನಡದ ಲೆಕ್ಕ ಉಂಡು ಮೋಸ್ಟ್ಲಿ ದಾದಂದಲ ದಾನಶಾಸನ ದುಪ್ಪು ಮೂಡಲು ಬನ ಪಂದು ಪೂರ ತೋಜೊಂದುಂಡೈಟ್ ನನ್ನ ತೂಕ ಅವೇನು ಸರ್ತ ಮಲ್ಪೊಡ್ದು ಅಪ್ಪ ನಾವು ಮಸ್ತ್ ಮಲ್ಲ ಕಲ್ಲು ಅವು ಮಿತ್ತುಡಿ ಎತ್ತುಂಡು ಆತೆ ತಿರ್ತುಡುಂಡು ಅವೇನು ಗೆತ್ತದ ನನ್ನ ಮಿತ್ತಗ ದೀದು ಬೊಕ್ಕ ಅವೇನು ಕ್ಲೀನ್ ಮಲ್ತದು ಐಟಿತ್ತಿನ ವಿಷಯಲೇನು ಓದೋಡಾಪುಂಡು ತೂಕ ನಾನು ಒಂದು ಓದಿನಿ ಅಂದ್ರೆ ಟೆಕ್ಸ್ಟ್ ದಾದ ಉಂಡು ಪಂದು ಗುಲ್ ತೆರಿಪಾವ ಮಾತಾಡಿಗ್ಲ ಸೊಲ್ ಮೇಲೆ
ಒರಿಗೆ ವೈಪರೆ ಪೋಡ್ಚವೇನು ಅತ್ತವು ತಿರ್ತಿಡು ದಪ್ಪ ಉಂಡವು ಕಲ್ಲು ಮಿತ್ತಿಡು ಮಾತ್ರ ತೆಲ್ಪು.